ನಾವು ಲೈಟಿಂಗ್ ಸದಾ ಮಾಡಿ ಮತ್ತು ಲೈಟಿಂಗ್ ಮಾತ್ರ ನಿಕಲ್ತಿ ಯಾರು ಸೊ ಲೈಟಿಂಗ್ಸ್ ಪೂರಾ ತೆಚ್ಚಿ ಪೂರಾ ಮೇಲೆಗೆ ಅವಳು ಒಂತೆ ಬಾಕಿ ಇತ್ತು ಕೊಂಚ ಸದಾ ಮಾಡಿ ಗಂಟೆ ಈ 4 ಕಾಲ ಅಂತ ಮಾರಿಗುಡಿ ತೋರಿ ಅಂದರೆ ನಮ್ಮನ ಕೆಲ್ಲಪುತ್ತಿಗೆ ಮಾರಿಗುಡಿ ನಮ್ಮನ ಒಂಜಿ ಲವರ್ ಬೈ ಜೇದೆ ಬತೋರಿ ಸೋನದಿದ್ದೆ ಸುದೀಸ बोल लक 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 में वेलकम बैक टू यूट्यूब चैनल सो इंकु ब्लॉग मल्पने वस्ती नानु सो इनी ब्लॉग बरोंदिल्ल नम्मन कैमरा चूर हालात सो नेक्स्ट कैमरा एत्तनोदिल्ल सो ನಮ್ಮ ವ್ಲಾಗ್ಸ್ ಕಂಟಿನ್ಯೂ ನಿಪ್ಪುನು ಸೊ ಇನಿ ಎಲ್ಲ ನಮ್ಮನ ಮಾರಿಗುಡಿತ ಪೂಜೆ ನಮ್ಮ ಕೆಲ್ಲಪುತ್ತಿಗೆದ ಒಂಚ ಮುಲ್ಪ ಲೈಟಿಂಗ್ಸ್ ಬರೋ ಅಂತಂದಲ್ಲ ಸೊ ಗಂಟೆ ಮೂಜೆ ಹತ್ತನಂತೆ ಕಾಂಡೆ ಒಂಚ ಮುಲ್ಪೆಂಗಳು ರೋಡ್ದ ಲೈಟಿಂಗ್ ಮಂತದ್ದು ಇತ್ತೆ ಚೂರು ಫ್ರೀ ಸೊ ಒಂಚ ವ್ಲಾಗ್ ಮಲ್ಪದ ಅಂದ ಸೊ ಒಂಚ ಮಂತಂದಲೆ ಸೊ ವ್ಲಾಗ್ ಮಲ್ಪದೆ ಎಲ್ಲ ಮಸ್ತ್ ನಾನು ಸೊ ನಮ್ಮ ವ್ಲಾಗ್ ಕಂಟಿನ್ಯೂ ನಿಪ್ಪುನು ಮಾರಿಗುಡಿ ತಂಚಿ ಪೋಯಿ ಮುಲ್ಪ ಫುಲ್ಲು ಲೈಟಿಂಗ್ಸ್ ಹಾನು ಮತ್ತು ಪಾರ್ಕಿಂಗ್ನಾಗ ಆಟೋ ಒಂದಿಲ್ಲ ಪೂರ ಹಂಡ ಮುಕ್ಕ ಪೋಪು ಸೊ ಇಂಚಿತ ಚೂರು ಬೇನೆ ಸಣ್ಣ ನಮ್ಮ ಕೋಡೆ ಕ್ರಿಕೆಟ್ ಬುದ್ದು ಬಾಲ್ ನೀ ಕಣ್ಣು ಬೋದು ಸೊ ಇಂಚ ನೀ ಸಾಧಾರಣ ಅವಲ್ಲಿ ಕೋಡೆ ಕಣ್ಣು ಒಂಚು ತೂಜು ಅಂತ ಮಾಯ ಅಂತ ಮಾತ್ರ ಬೋದು ಸರಿ ಆಯ್ತು ಸೊ ಮುಪ್ಪದು ಲೈಟಿಂಗ್ಸ್ ಆನು ಆ ಲೈಟ್ ಕಟ್ಟೊಂದಲ್ಲಿ ಫಿರಾಸ ಹೋಯ್ತು ಹೊಂಡ ಬೊಕ್ಕ ನಮ್ಮ ಮಾರಿಗುಡಿ ತಂಚಿ ಹೋದು ಅಲ್ಪದ ಲೈಟಿಂಗ್ಸ್ ಬೊಕ್ಕ ಮಾರಿಗುಡಿ ಮತ್ತು ತುಚ್ಚಿಪಾಯ ನಿಕ್ಲಿ ಎಸ್ ಬಲ್ಲೆ ನಮ್ಮ ಹಂಚಿಪೋಯಿ ನಮ್ಮನ್ನ ಒಂಜಿ ಲವರ್ ಬೈ ಜೇದೆ ಬತೋರಿ ಸೋನದಿದ್ದೆ ಸುದೀಸ बोल लक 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 में ये रियो ओए एकले दाला बदरुंडा बोल में ए पी लक लक पी अरे इल्ला मुझे ब्रो नहीं इसी तरह के बोल ना बोलते ना मैं इडे कुडूरी
sadarna te chubu lighting mata nikulti yaar so lighting se pura te pura nail legal onte bakitan ja sadarna gante ni naal kalana te pa lighting mata nikulti yaar nendumu nikle lightings mata boditala pa ma display contact number baranupam so ik call month book malpule so bale nana ulai da lighting touch kanikle anchita pura full bela touch antondelle tole para tu coca ter kurepon lu coca sampai hari ini tuh ini nama kellaputhige kita mau ಕಾಂಡ ಪೂಜೆ ಬೊಕ್ಕ ವೈಯಡು ಅಲ್ಪ ನೇಮ ಬೊಕ್ಕ ಐದು ಬೊಕ್ಕ ಮೀಸನ ಆಟಕೊಂಡು ಮಿಜೆಲ್ಲ ಬಲೆ ಕಟ್ಟಂಗೆ ಇದೆಲ್ಲ ಮಕ್ಕಳು ಬೊಕ್ಕ ಓಯ್ ಬೋಲ್ಪಾನಿ ನರಸನ್ ಬೋಲ್ಪಾನಿ ಬೇಲೆ ಮತ್ತ ನಾನು ತಿರಬಿದ್ದೀನಿ ಸೊ ಈ ಬ್ಲಾಗ್ ನನಗೆ ಇಷ್ಟ ಆದಿತ್ತು ಸೊ ಮತ್ತೆಲ್ಲ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಕೊಡು ಸೊ ನಾನಲ್ಲತ್ತು ಸಪೋರ್ಟ್ ಮಾಡ್ತಾ ನಮ್ಮಲ್ಲ ಬೇರೆ ಬ್ಲಾಗ್ಸ್ ಮಾಡೋದು ಪಲಿ ಸೊ ಹೇರ್ ಮತ್ತು ನಾವು ವಿಡಿಯೋ ಫಸ್ಟ್ ಟೈಮ್ ತೊಗೊಂಡಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಎಂಜಿನಿ ಬೆಲ್ ಐಕಾನ್ ಮಾಡ್ತದ್ದು ಸಪೋರ್ಟ್ ಮಾಡ್ಕೊಡು ಸೊ ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬೈ ಸಿ ಬಾಯ್